ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಮಸ್ತ್ ಮೋಡಾತುಂಡು ಗೈಸ್, ಪಂಡ ದೊಂಬು ಸೆಕೆ ಇಲ್ಲುದುಲಾಯಿ ಕುಲ್ಲರ ಒಂದಿಜ್ಜಿ. ಅಂಚ ಮದಿಮೆ ರಾಣಿ ಪೂರ ಪೋದು ಫೇಸ್ ಪೂರ ಡಲ್ ಆತ್ಂಡ ಒಂಜಿ ಫೇಸ್ ಪ್ಯಾಕ್ ಮಲ್ಪುಗ ಅಂದ್ ಯಾನ್ ಇಲ್ಲಡೆ ಇಂಚ ಫೇಸ್ ಪ್ಯಾಕ್ ಮಲ್ಪೆಂದ್ ಪೋದು ತೂವೊಂದು ಬಲೆ ಗೈಸ್ ಆತ್ನೇಟ ವೈಟ್ ಮಲ್ತೊಂದಿಪ್ಪೆ ನಿಕ್ಲೆಗ್. ಒಂಜಿ ಫೇಸ್ ಪ್ಯಾಕ್ ಮಲ್ಪುನ ಪಂದ್ ಕೊರ್ಪೆ ಗೈಸ್. ಯಾನ್ ಎಂಚ ಇಲ್ಲಡೆ ಫೇಸ್ ಪ್ಯಾಕ್ ಸುಲಭವಾದ್ ಮಲ್ಪೊಲಿಂದ್ ದಾಯ್ತಕ್ ಪೂರ ಪ್ರಯೋಜನ ಉಂಡುಂದ್ಲ ಪನ್ಪೆ. ಫಸ್ಟ್ ಗೆ ಯಾನ್ ಬೊಗೊನಿ ದೆತ್ತೊಂದೆ ತುಲೆ ಇತ್ತೆ ಗ್ಯಾಸ್ ಪೊತ್ತಾಗ ಫಸ್ಟ್ ನಮ ಗ್ಯಾಸ್ ಪೊತ್ತಂದಕ ಅರ್ಧ ಚೊಂಬುದತ್ತ ನೀರು ಪಾಡ್ಗ. ಅರ್ಧ ಚೊಂಬುದತ್ತ ನೀರು ಪಾಡ್ಗಂದಲ್ಲೇ ದಾದ ಮಲ್ಪೊಡು ಪಂಡ 4 ಸ್ಪೂನ್ ದತ್ತು ಕಾಪಿದ ಪೊಡಿ. ನಮ್ಮ ಇಲ್ಲಡ್ ಕಾಪಿ ಮಲ್ಪತೆ ಅವೇ ಅವೇ ಪೊಡಿ ದೆತ್ತೊಂದೆ. ಕಾಪಿದ ಪೊಡಿ ಒವ್ಲು ಆಪುಂಡು ಕಾಪಿದ ಪೊಡಿ ಆಂಡ ಆಂಡ್. ಕಿನ್ಯ ಚಮಚ ಮಂಜಲ್ ಪೊಡಿ, ಮಂಜಲ್ ಐಲ ನೆಕ್ಕೆ ಪಾಡೊಂದುಲ್ಲೆ. ಉಂದು ಶೋಕು ಕೊದ್ದಿದ ಕಲ್ಲರ್ ಬುಡೊಡು. ಮಿಕ್ಸ್ ಮಲ್ಪೊಡು ಪಾಡಿ ಬೊಕ್ಕ ಕಾಪಿದ ಪೊಡಿ ಇಲ್ಲ ಮಂಜಲ್ದ ಪೊಡಿ ಇಲ್ಲ ನಮ್ಮನ ಮಸ್ತ್ ಸ್ಕಿನ್ಗೆ ಪೂರ ಎಡ್ಡೆ. ಪಂಡ ಮುದ್ದಂದ ಕಲೆ ಬೊಕ್ಕ ಕರುವಂಗ ಮೋನೆಡ್ ಬಿರ್ಪುನಂತ ಕಲೆ ಕಲೆ ಬೊಕ್ಕ ಪೀರಿಯಡ್ ಟೈಮ್ ಪಿಂಪಲ್ ಪೂರ ಬೈದಿನ ಇತ್ತಿನ ಕಲೆ ಬೊಕ್ಕ ಮೋನೆ ಪೂರ ಕ್ಲೀನ್ ಆಪುಂಡು. ಇಂಚೊರ ನಿಕ್ಲೊರ ಫೇಸ್ ಪ್ಯಾಕ್ ಮಲ್ಪುಲೆ. ಪಂಡ ಇತ್ತೆ ದೊಂಬು ಪೋಂಡ ಮೋನೆ ಪೂರ ಕಪ್ಪು ಕಪ್ಪು ತೋಜುಂಡು ಕಲೆ ಕಲೆ ಆದ್. ನಮ್ಮ ಪಾರ್ಲರ್ ಪೋಂಡ ಮಸ್ತ್ ದುಡ್ಡು ಖರ್ಚಾಪುಂಡು ಗೈಸ್. ನಮ್ಮ ಇಲ್ಲಡೆ ಇಂಚ ರೆಡಿ ಮಲ್ಪೊಡು. ಯಾನ್ಲ ಅಂಚನೆ ದೂರಲ ಪೋಯೆಂಡ ಕೇನ್ವೆ ನಿಕ್ಲ್ ದಾದ ಫೇಸ್ ಪ್ಯಾಕ್ ಮಲ್ಪರೆ ಇಲ್ಲಡ್ ಪೂರಂದ್. ಒಂಚೂರು ಕೇನ್ನ ಅಭ್ಯಾಸ ಜಾಸ್ತಿ ಎಂಕ್. ಅಡಿಗೆಲ ಆತೆ ಕುಕ್ಕಿಂಗ್ಲ ಆತೆ. ಎಂಕ್ ಇಷ್ಟ ಆಂಡ ಯಾನ್ ಕೇನುವೆ. ಯಾನ್ ಅಕ್ಲೆಡ ದಾದ ಪೂರ ನಿಕ್ಲ್ ಐಕ್ ಪಾಡುವರ್ ಕುಕ್ಕಿಂಗ್ ಮಲ್ಪುನಗಲಾಡ್ ಫೇಸ್ ಪ್ಯಾಕ್ ಮಲ್ಪುನಗಲಾಡ್ ಅಂಚನೆ ಎಂಕ್ಲ ತೆರಿಲಕ ಆಪುಂಡು. ಅಂಚ ಸುಲಭವಾದ್ ನಮಕ್ ಇಲ್ಲಡೆ ಮಲ್ಪೊಲಿ ಅತ್ತ ಗೈಸ್. ಎಂತ ಕಾಪಿದ ಪೊಡಿ ಹೆಚ್ಚಿನಕ್ಲ್ ಇಲ್ಲಡೆ ಇಪ್ಪುಂಡು. ಕಾಪಿ ಪರ್ಪುನಕ್ಲೆನ ಚಾ ಪರ್ಪುನಕ್ಲ್ ಇಲ್ಲಡ್ಲ ಇಪ್ಪುಂಡು. ಪಂಡ ಕೆಲ ಜನ ಪರ್ಪುಜೆರ್ ಅತ್ತ ಚಾ. ಅಂಚ ಕಾಪಿ ಪರ್ಪುನಕ್ಲ್ ಇಪ್ಪುರತ್ತ ಗೈಸ್. ಶೋಕ್ ಮಲ್ತ್ ಕೊದ್ದಿಯೋಡು ಮೀಡಿಯಂ ದಿಯೋಡು ರೀ. ಓ ಮಿಕ್ಸ್ ಮಲ್ತೊಂದು ಬೋಡು ಇಂಚ ಕೊದ್ದಿ ರೆಡಿ ಅಂಟ್ಲೆ. ಇಂಚ ಕಲ್ಲರ್ ಬುಡೊಡು. ಇಂಚ ಕಲ್ಲರ್ ಕಲ್ಲರ್ ಬುಂಡ ಆಂಡನ್ ಲೆಕ್ಕ ನಮಕ್ ಏತ್ ಬೋಡಿತ್ತೆ ಮಿಕ್ಸ್ ಮಲ್ಪರುಂಡು. ಇನ ಪೂರ ಪಾಡೊಡು ಪನ್ಪೆ. ಒರಿಂಡ ಅರತಿ ಬೊಕ್ಕ ಒಂಜಿ ಬಾಟ್ಲಿ ಪಾಡ್ದಿಂಡ ಆಂಡ್. ನಮಕ್ ಏಪ ಫೇಸ್ ಪ್ಯಾಕ್ ಮಲ್ಪೊಡು ಅಪಗ ಮಿಕ್ಸ್ ಮಲ್ತಂಡ ಆಂಡ್. ಇಲ್ಲಿ ಮಂಜೊಲ್ದೆಲ್ಲ ಎಫೆಕ್ಟ್ ಇಂದಲ್ಲ ಇಜ್ಜದ ಸ್ಕಿನ್ ಪೂರ. ಮಂಜೊಲ್ಲ ಪೇರ್ಲ ಪಾಡ್ದು ಸ್ಕಿನ್ ಅಪ್ಲೈ ಮಲ್ಪೆರ್. ಮೋನೆಂತೆ ಕ್ಲೀನ್ ಆದ್ ತೋಜೊಡು ಪಂಡುದು. ಮಾತೆರೆಗ್ಲ ಆಸೆ ಇಪ್ಪುನತ ಗೈಸ್, ಮಾತೆರೆಗ್ಲ ಪೊರ್ಲು ತೋಜೊಡು ಪಂಡುದು. ಇಲ್ಲಿ ಯಾವು ಬಂದ್ ಮಲ್ತೊನ್ಗ ಇತ್ತೆ ಅರ್ಪೊಡು. ಉಂದೆನ್ ಕಾಪಿನ ಅರ್ತೊಂದುಲ್ಲೆ. ಕಾಪಿಲ ಮಂಜಲ್ ಪಾಡ್ದು ಮಿಕ್ಸ್ ಮಲ್ತಿತ್ತತೆ ಅರ್ಪುಗಿಂಚ. ನಮಕ್ ಪೊಡಿ ಬೊರ್ಚಿ. ದಾದ ಮಲ್ಪೊಡು ಪಂಡ ಒಂಜಿ ಪಿಂಗಾಣಿ ದೆತೊಂದೆ. ಪಿಂಗಾಣಿಗ್ 4 ಸ್ಪೂನ್ ದಾತ್ ಕಡಲೆ ಹಿಟ್ಟು, ಕಡಲೆ ಹಿಟ್ಟು ಪಾಡೊಂದುಲ್ಲೆ. ಇದಕ್ಕೆ ಒಂದು ಚಮಚ ಸಕ್ಕರೆ, ಸಕ್ಕರೆ ಎಲ್ಲ ಪಾಡೊಂದುಲ್ಲೆ. ಮತ್ತು ಅರ್ಧ ತುಂಡು ಲಿಂಬೆ ಬಳ್ಳಿ ಕಟ್ ಮಲ್ತೊನ್ಗ. ಲಿಂಬೆ ಬಳ್ಳಿ ಜ್ಯೂಸ್ ಪಾಡ್ಗ. ಬಿತ್ತು ಬೊರ್ಚಿ, ಬಿತ್ತು ಪಾಡೊರ್ಚಿ. ಒಂಜಿ ಅರ್ಧ ತುಂಡು ಲಿಂಬೆ ಪುಳಿ ಪಾಡ್ಯೆ. ಬಿತ್ತಿತ್ತುಂಡ ದೆಪ್ಪೊಡು ಲಿಂಬೆ ಪುಳಿತ ಚೂರು ಇಂಚ ಮಿಕ್ಸ್ ಮಂತ ನೋಡು. ಕಡ್ಲೆಟ್ಟು ಪಾಡ್ದತೆ, ಕಡ್ಲೆಟ್ಟು ಸಕ್ಕರೆ ಲಿಂಬೆದ ಪುಳಿತ ಜ್ಯೂಸು ಚೂರ ಮಿಕ್ಸ್ ಮಲ್ತೊಂದು ಇಂದಕ ನಮಕ್ ಏತ್ ಬೋಡು ತೂದು ಪಾಂಡಾಂಡ್. ಒಂದು ಒರಿನ ಒಂಜಿ ಬಾಟ್ಲಿ ದಿಂಜ ದಿಂಡಾಂಡ್ ದಾಲಾಪುಜಿ. ಗಂಟಿ ಜನಕ ಮಿಕ್ಸ್ ಮಲ್ತೊ ನೋಡಪ್ಪುಂಡು ಶೋಕ್ ಮಲ್ತದು. ಕಡ್ಲೆಟ್ಲ ಮಸ್ತ್ ಎಡ್ಡೆ ಮೋನೆ ಅಪ್ಲೈ ಮಲ್ತುಂಡ ಜೋಕ್ಲು ಪೂರ ಪಾಡ್ದು ಮೀಪಾಪೆರ್ ಕಡ್ಲೆಟ್ಟಿಡೆ. ಸೋಪ್ಲ ತಿಕ್ಕುಂಡು ಗೈಸ್ ಕಡ್ಲೆಟ್ಟಿದ ಕೂಡ. ಇಲ್ಲಡ್ ಪೂರ ರೆಡಿ ಮಲ್ಪಿರತ್ತೆ ಕಡ್ಲೆಟ್ಟಿದ ಸೋಪ್ ಪೂರ. ಕಪ್ಪಿತ್ತಿನ ಜೋಕ್ಲು ಬೊಲ್ದು ಆಪೆರ್ ಪನ್ಪೆರ್ ಕಡ್ಲೆಟ್ಟಡ್ ಪಾಡ್ದು ಮೀಪಾಂಡ ಪೊರ್ಲು ಪೊರ್ಲು ತೋಜುವೆರ್ ಜೋಕ್ಲುಂದು. ಯಾನ್ ಕಿನ್ನಿ ಇಪ್ಪುನಗ ಬಾಲೆಲ್ನ ಕಡ್ಲೆಟ್ಟಿಡು ಒಂತೆ ಸಮಯ ಮೀಪೊಂದಿತ್ತೆ. ಸೋಕ್ ಮಲ್ತ್ ಮಿಕ್ಸ್ ಮಲ್ತ ನೋಡು. ಕಲರ್ ಎಂಚ ಬರ್ಪುಂಡು. ಚಮಚಡ್ಲೆ ಮಿಕ್ಸ್ ಮಲ್ಪೊಲಿ, ಕೈಟ್ಲೆ ಮಿಕ್ಸ್ ಮಲ್ಪೊಲಿ. ಬಟ್ ಗಂಟೆ ಗಂಟೆ ಇತ್ತಿನ ಚಮಚ ಮಿಕ್ಸ್ ಮಿಕ್ಸ್ ಮಲ್ತಿನ ಕೆಲವು ಸರ್ತಿ ಪೋಪು ಗಂಟು ಪೋಪುಂಡು, ಕೆಲವು ಸರ್ತಿ ಅಂಚನೆ ಒರಿದಿಪ್ಪುಂಡು ಗಂಟು. ಒಂತೆ ಇತ್ತೆ ಕೈಟ್ ಮಿಕ್ಸ್ ಮಲ್ಪೊಡು, ಚೌಂಟು ಮಿಕ್ಸ್ ಮಲ್ತ್ ಬೊಕ್ಕ ಒರಿನ. ಫೇಸ್ ಪ್ಯಾಕ್ ಎಂಚ ಆಂಡ್ ಕಮೆಂಟ್ ತೆರಿಪಲೆ ಗೈಸ್. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪುಲೆ ಗೈಸ್. ಪಂಡ ಇಲ್ಲದ ಮನೆ ಮದ್ದಾಡು ಅಂಚನೆ ಫೇಸ್ ಪ್ಯಾಕ್ ಅಂಚನೆ ಇಲ್ಲವಾದ್ ಸುಲಭವಾದ ಇಂಚ ಕುಕ್ಕಿಂಗ್ ಲತ್ತೆ ಮನೆ ಜಾಸ್ತಿ ಇಂಗ್ರೀಡಿಯೆಂಟ್ಸ್ ಪಾಡು ಜಾನ್ ಕಡಿಮೆ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಇಂಚ ಮಲ್ಪೊಲಿ ಪಂಡದು ಕುಮ್ಮಂದ್ರಲ ಪಾಡ್ದೆ ಗೈಸ್. ಪೋದು ತೂವೊಂದು ಬಲೆ, ಸಪೋರ್ಟ್ ಮಲ್ಪುಲೆ. ಸಪೋರ್ಟ್ ಮಲ್ತಾರ್ನ ಎಡ್ಡೆ ವೀಡಿಯೋ ಮನ್ಪರೆಲ ಮಸ್ತ್ ಖುಷಿ ಆಪುಂಡು. ಸಪೋರ್ಟ್ ಇಜ್ಜಿಂಡ ವೀಡಿಯೋ ಮನ್ಪರೆಲ ಬೇಜಾರು ಆಪುಂಡು. ದಾಯಿ ವೀಡಿಯೋ ಪಾಡ್ದಲ ವ್ಯೂಸ್ ಪೋಯಿಜಿಂಡ ಟೆನ್ಷನ್ ಆಪುಂಡು ಗೈಸ್. ಶೋಕ್ ಮಲ್ತದು ಅಪ್ಲೈ ಮಲ್ಪೊಡು ಮೋನೆಗ್. ಕೆಲವು ಜನ ಕರುವಂಗದ ಪೂರ ಕಲೆ ಇಪ್ಪುನತೆ ಗೈಸ್, ಪೋಪುಜಿ ಮುದ್ದಂದ ಈ ರಿಂಗಡ್ ಕಲೆ. ಐಕ್ ಪೂರ ಇಂಚ ಫೇಸ್ ಪ್ಯಾಕ್ ಇಲ್ಲಡ್ ಇಂದೆಲ್ಲ ಎಫೆಕ್ಟ್ ಪೂರ ನೆಟ್ ದಾಲ ಇಜ್ಜಿ ತೂಲೆ. ನೆಟ್ ಜಾಸ್ತಿ ತೆಲ್ಲು ಮನ್ಪರೆ ಬಲ್ಲಿ, ಈತೆ ಗಟ್ಟಿ ಬೋಡು. ಒಂದು ಒರಿನವು ಒಂಜಿ ಬಾಟ್ಲಿಡ್ ಪಾಡ್ದು ದಿಂಜ ದಿಯೊಳಿ. ಪಂಡ ಏಪ ಫೇಸ್ ಪ್ಯಾಕ್ ಮಲ್ಪೊಲಿ ಅಪಗ ರೆಡಿ ಮಲ್ತನೇಕ್ ಪಾಂಡಾಂಡ್. ಅಪ್ಲೈ ಎಂಚ ಮಲ್ಪುನ ತೋಜಪ್ಪ ಗೈಸ್. ತೂಲೆ ಗೈಸ್, ರೆಡಿ ಆಯ್ತು ನಮ್ಮನ ಫೇಸ್ ಪ್ಯಾಕ್. ತೂಲೆ ಇಂಚ ಉಂಡು. ಚೂರ್ಲ ಕಡ್ಲೆ ಗಂಟು ಗಂಟು ಇಪ್ಪರ ಬಲ್ಲಿ. ತೂಲೆ ಇಂಚ ಉಂಟು. ಅಪ್ಲೈ ಮನ್ಪುಗ ಫಸ್ಟ್ ಪೂರ ಫೇಸ್ ವಾಶ್ ಮಲ್ತೊಂದು ಬರಡಾಪುಂಡು. ಅದಕ್ಕೆ ಅಪ್ಲೈ ಮಲ್ತುಂಡು. ಗೊತ್ತುಜಿ ಮಗ, ನನ್ನ ಮಗ ಎಂಜಿ ವೀಡಿಯೋ ಮಲ್ಪುನಗ ಮಧ್ಯ ಮಧ್ಯ ಲೆಪ್ಪುನ. ಶೋಕ್ ಮಲ್ತದು ಮೋನೆ ಪೇಸ್ ಮಲ್ತದು ಏ ಪೇಸ್ ಅತ್ತು ಸಾರಿ ಅಪ್ಲೈ ಮಲ್ಪೊಡು. ಕ್ಲೀನ್ ಮಲ್ತೇಕ ಅಪ್ಲೈ ಮಲ್ತುಂಡು. ಅಪಂಡ ಕರುವಂಗದ ಮುದ್ದಂದ ಕಲೆ ಪೂರ ಇಪ್ಪುನತೆ ಗೈಸ್ ಅಂಚ. ದಾದನ ಸೌಂಡ್ ಉಂಡು. ಶೋಕ್ ಮಲ್ತದು ಅಪ್ಲೈ ಮಲ್ಪೊಡು ಇಂಚ. ಒಂಜಿ 5 ನಿಮಿಷ ಬುಡ್ದು ಬೊಕ್ಕ ಮೋನೆ ಕ್ಲೀನ್ ಮಲ್ತಂಡ ಆಂಡ್, ಫೇಸ್ ಕ್ಲೀನ್ ಮಲ್ತಂಡ ಆಂಡ್. ಪಂಡ ಮದಿಮೆದಡೆ ಪೋದು ಪೂರ ದೊಂಬುಗು ಬೇಲೆ ಮನ್ಪುನ ಇಲ್ಲಡ್ ಪೂರ ಬೇಲೆ ಮನ್ಪುನ ಮೋನೆ ಪೂರ ಡಲ್ ಡಲ್ ತೋಜುಂಡತೆ, ಕ್ಲೀನ್ಲ ತೋಜಿ, ಕಪ್ಪು ಕಪ್ಪು ತೋಜುಂಡು ಮೋನೆ ಪೂರ. ಉಂದೆಟ್ ದಾಲ ಎಫೆಕ್ಟ್ ಪೂರ ದಾಲ ಇಜ್ಜಿ. ಒರ ನಿಕ್ಲೆಲ ಟ್ರೈ ಮಲ್ಪುಲೆ. ಟ್ರೈ ಮಲ್ತುಜರ್ಲ ಶೋಕ್ ಮಲ್ತ್ ಅಪ್ಲೈ ಮಲ್ಪೊಡು ಮೋಡತ ಅದು ಕ್ಲೀನ್ ಅದು ತೋಜೊಂದಿಜ್ಜಾಂದ್ ಗೈಸ್. ಡೌಟ್ ಇತ್ತುನ ಕಮೆಂಟ್ ಕೇಳಲೆ ಗೊತ್ತಾಯ್ಚಿಂದ. ನಿನ್ನ ಮಗೆಲ್ಲ ಬರೋನಿಲ್ಲಿ ದಾದಮ್ಮ ಮೋನೆಗೆ ಪೂಜೆಂದುಲ್ಲೆರ್ ವಾರ ಒಂತು ಬಟ್ಟ ನಿಂಕ್ಲೆ ಪೂಜಿಲ್ಲ ಅಮ್ಮ ಪನ್ಪೆ ತೂದು ತೂದು ಅನ್ನಗ ಅಲ್ಲ ಪೂಜೆ ನಿಕ್ ಪೂಜೆನ ಒರ್ಚವ ಈ ಬಾಲತ. ನಿನ್ನ ಮೋನೆಡ್ ಕಲೆ ಪುರಿಜತ ಬಾಬಾದ ಮೋನೆ ಕ್ಲೀನ್ ಉಂಡು. ಎನ್ನಂಚೂರು ಮೋನೆ ಮದ್ಮೇಲೆ ಪೂಡು ಪೂರ ಕಪ್ಪ ಕಪ್ಪ ಆತುಂಡು ಮುದ್ದಂದ ಕಳೆ. ಕಲ್ಲು ಒಂಜಿ ವಾರ ಕೊರಣ 15 ದಿನ ಕೊರ ಇಂಚ ಅಪ್ಲೈ ಮಲ್ತಿಂಡ ಬೊಕ್ಕ ಕರ್ವಂಗ ಬರ್ಪುನತೆ ಮೋನೆ ಪೂರ ಐತ ಕಲೆ ಪಾರಣೆಗೆ ಏನುಜಿ ಐಕು ಒರನ ಸಡನ್ ಆದ್ ಪೋಪುಜಿ ನಮ್ಮ ಒಂತೆ ದಿನ ಬುಡ್ದು ಬುಡ್ದು ಅಪ್ಲೈ ಮಲ್ತ್ ಒಂದಿಪ್ಪುಡು ಅಪೊಂತೆ ಮುದ್ದಂದಾಡ್ ಪೂರ ಕ್ಲೀ ಮೋನೆಡ್ ಕ್ಲೀನ್ ಆಪುಂಡು ನಮನ. ಬೊಕ್ಕ ಜಿಡ್ಡು ಜಿಡ್ಡು ಇಪ್ಪುನತೆ ಮೋನೆ ಪೂರ ಎಣ್ಣೆ ಎಣ್ಣೆ ಪಸೆ ಪೂರ ಬತ್ತಿನಿ ಆ ಕ್ರೀಮ್ ಪಾಡ್ದನ್ನಗ ಏತ್ ಸೋಪು ಪಾಡ್ಂಡಲ ಕೆಲವೊಂದು ಸತಿ ಪೋಪುಜಿ. ಇಂಚ ಕಡ್ಲೆ ಹಿಟ್ಟುಲ ಆಪುಂಡು ಕಡ್ಲೆ ಹಿಟ್ಟುಲ ಪೇರ್ಲ ಕ್ಲೀನ್ ಮಲ್ತ್ಂಡಲ ಆಪುಂಡು ಇಂಚಿಂಡ ಖಾಲಿ ಪೇರ್ಲ ವಾಶ್ ಮಲ್ತ್ಂಡ ಆಪುಂಡು. ಐಡ್ದ್ ಬೊಕ್ಕ ಕಾಪಿದ ಪುಡಿಲ ತಾರೆದ ಎಣ್ಣೆಲ ಪಾಡ್ದ್ ಮಿಕ್ಸ್ ಮಲ್ತ್ ಅವು ಅಪ್ಲೈ ಮಲ್ತ್ಂಡಲ ಆಪುಂಡು ಅವು ಪೂರ ನಮನ ಸ್ಕಿನ್ಗ್ ಆಪುಂಡು ದಾಲ ತೊಂದ್ರೆ ಇಜ್ಜಿ ಪ್ರಾಬ್ಲಮ್ ಇಜ್ಜಿ. ಶೋಕ್ ಮಲ್ತ್ ರಡ್ಡ್ ಕೈಟ್ಲ ಅಪ್ಲೈ ಮಲ್ತ್ಂಡ ಎಡ್ಡೆ ಅಂಚ. ದೀಲೆ ಪೋ ದೀಲೆ ಅಂಚ ಒಂಜಿ 5 ನಿಮಿಷ ಬುಡ್ದಕ್ಕ ಪೇಸ್ಟ್ ಕ್ಲೀನ್ ಮಲ್ತ್ಂಡ ಕೈಕ್ಲ ಅಪ್ಲೈ ಮಲ್ಪೊಲಿ ಇಂಚ ಕೈಕ್ ಕಾರ್ಗ್ ಇಂಚ ಅಪ್ಲೈ ಮಲ್ಪೊಡು ಕ್ಲೀನ್ ಆಪುಂಡು ಕೈ. ಒಂದು ಪೂಜಿದ್ನ ಒಂದು ಪೂಜೆ ತುಲಿ ಕೈ ಇಂಚ ತೋಜೊಂದುಲ್ಲೆ ಗೈಸ್. ಒಂದು ಐತೆ ಅಪ್ಲೈ ಮಲ್ತ್ ಒಂದು ಅಪ್ಲೈ ಮಲ್ಪಂದಿನ ಚೇಂಜಸ್ ತುಲಿ ಗೈಸ್. ಶೋಕ್ ಮಲ್ತ್ ಕೈಕ್ ಕಾರ್ಗ್ ಪೂರ ಅಪ್ಲೈ ಮಲ್ಪೊಲಿ. ಓ ರಡ್ಡೆಕ್ಲ ಕೈಕ್ ಅಪ್ಲೈ ಮಲ್ತ್ಂಡ. 5 ನಿಮಿಷ ಬುಡ್ದು ಬೊಕ್ಕ ಕ್ಲೀನ್ ಮಲ್ತ್ಂಡ ಲಾಯ್ಕ್ ಮಲ್ತುದು. ಗೈಸ್ ರಡ್ಡೆಕ್ಲ ಅಪ್ಲೈ ಮಲ್ತುದ್ಲಿ ಚೇಂಜಸ್ ಗೊತ್ತಾಪುಂಡ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಸಪೋರ್ಟ್ ಮಲ್ಪಲೆ. 5 ನಿಮಿಷ ಬುಡ್ದಕ್ಕ ಮೋನೆ ವಾಶ್ ಮಲ್ತಿದ್ದಕ್ಕ ಪೌಡರ್ ಕ್ರೀಮ್ ಏನೆಲ್ಲ ಪಾಡೊಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ.